ಕಾಮಿಡಿ ಫೀಲಿಂಗ್ ಸೂಪರ್ ಆಗ್ತದೆ ತುಳು ಫಿಲ್ಮ್ ಒಂಜಿ ಈ ಸಲ ಬತ್ತಿನ ಒಂಜಿ ಸೂಪರ್ ಫಿಲ್ಮ್ ಪಂಡ ಒಂದು ತುಳು ಫಿಲ್ಮ್ ಪಂಡ ಇಂಚನೆ ಮನ್ಪೋಡು ನನ್ನ ಅಪ್ಪ ಸೂಪರ್ ಜನ ಕಾಮಿಡಿ ಮಲ್ತದ್ದು ಲಾಸ್ಟ್ ಒಂಜಿ ಟ್ವಿಸ್ಟ್ ಇನ್ ದ ಟೇಲ್ ಒಂಜಿ ಟ್ರೆಜಿಡಿ ಮಲ್ತಾ ಇರುತ್ತೆ. ದಟ್ ಈಸ್ ದ ಬ್ಯೂಟಿಫುಲ್ ಥಿಂಗ್. ತುಳು ಫಿಲ್ಮ್ ಇಂಚಿನ ಇಂಕಾಪುಡು ಏರ್ಲ ಮಲ್ದಿಜೇರ್. ಸೊ ಅವು ಒಂಜಿ ಎಡ್ಡೆ ಬೊಕ್ಕ ಯಾನ್ ಪಂಪಿನ ಟೆಕ್ನಿಕಲಿ ಸ್ಕ್ರಿಪ್ಟಿಂಗ್ ಬಾರಿ ಪೊರ್ಲು ಇತ್ತಂಡು. ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ನಿಕಲ್ನ ಬಾರಿ ಎಡ್ಡೆ ಇತ್ತಂಡು. ವೆರಿ ನೈಸ್ ಮೂವಿ. ಎಸ್ ಸೂಪರ್ ಅದು ಪಿಕ್ಚರ್. ಈಗ ಶೋ ಆ್ಯಕ್ಟಿಂಗ್ ಬೊಕ ಕಾಮಿಡಿ ಎಡ್ಡೆ ಒಂಜಿ ಬಾರಿ ಶೋಕ ಅಂಡೆ ಶೋಭರಾಜರ್ನ ಆ್ಯಕ್ಟ್ಲ ಶೋಕ ಆತನೆ ಪಂಡ ಮಾತ ತುಳು ಪಿಕ್ಚರ್ ಎಡ್ಲ ಈ ಬೇತೆ ಡಿಫರೆಂಟ್ ಪಿಕ್ಚರ್ ಬಾರಿ ಒಂಜಿ ಖುಷಿ ಆಂಡ್ ತೂದು ಫ್ಯಾಮಿಲಿ ಪೂರ ಬತ್ತು ತೂವೊಲಿ ಮಾತೆಲ್ಲ ತೂಪಿನ ಒಂಜಿ ಬಾರಿ ಶೋಕದ ಪಿಕ್ಚರ್ ಮಸ್ತ್ ಖುಷಿ. ಥ್ಯಾಂಕ್ ಯು. ಸೂಪರ್ ಆತನು ಸೂಪರ್ ಕಾಮಿಡಿ ಎಡ್ಡೆ ಆತನು ಸ್ಟೋರಿ ಎಡ್ಡೆ ಉಂಡು ಹೀರೋನಕ್ಲ ಆ್ಯಕ್ಟಿಂಗ್ ಬಾರಿ ಸೂಪರ್ ಆತನು ಅಂತ ಫೀಲಿಂಗ್ ಆಪುಂಡು ಲಾಸ್ಟ್ ಬಿಲ್ ಮಾತು. ಬೊಂಬಾಟ್ ಸಿನಿಮಾ ದುಪ್ಪುನಂಚಿನ ಮಾತಾತೋಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು. ಇನಿ ಯಾನು ಕುಡ್ಲದ ಭಾರತ್ ಸಿನಿಮಾ ಸುಡುಲ್ಲೆ ಆಗಸ್ಟ್ 23ನೇ ತಾರೀಕು ದಾನಿ ಬಹು ನಿರೀಕ್ಷಿತ ತುಳು ಸಿನಿಮಾ ಒಂಜಿ ಬಿಡುಗಡೆಗೆ ರೆಡಿ ಆತಂಡು. ಹರ್ಷಿತ್ ಸೋಮೇಶ್ವರ ಮೇರ್ನ ನಿರ್ದೇಶನಡು ಶೋಭರಾಜ್ ಪಾವೂರ್, ಅರವಿಂದ್ ಬೋಳರ್, ನವೀನ್ ಡಿ ಪಾಟೀಲ್ ನಂಚಿನ ಘಟಾನುಘಟಿ ಕಲಾವಿದರು ನಂಚಿನ ತಾರಾಗಣಡು ಇತ್ತನೆ ಸಾಂಗ್ಸ್ ಮಾತ ಹಿಟ್ ಆತಂಡು. ಈ ಸಿನಿಮಾದ ಒಂಜಿ ಪೇಯ್ಡ್ ಪ್ರೀಮಿಯರ್ ಶೋ ಇನಿ ಕುಡ್ಲದ ಭಾರತ್ ಸಿನಿಮಾಸ್ ನಡಪೆರಂಡು. ಯಾನಿನಿ ಭಾರತ್ ಸಿನಿಮಾಸ್ಗೆ ಬೈದೆ ಈ ಸಿನಿಮಾನ ತೂಯಿನಂಚಿನ ವೀಕ್ಷಕರು ಆಕನ ಅಭಿಪ್ರಾಯ ದಾದ ಪನ್ಪೇರು ಬಂದು ಕೇನೊಂದು ಬರ್ಕ ಬಲೆ ಪಿಕ್ಚರ್ ಭಾರಿ ಶೋಕ್ ಇತ್ತು. ಒಂದು ಆ್ಯಕ್ಚುಲಿ ದಾಪಂಡ ಲೋ ಕ್ಲಾಸ್ ಬಂದು ಮಸ್ತ್ ರಿಚ್ ಆತೋಜ ಪಾದೇರು ಒಂದು ಲೋ ಬಜೆಟ್ ಮೂವಿಂದ ಪಂಡ್ರನೇ ಆಪು ಅಂಚಲ್ಲಿ ಮಾತಾ ತುಳುನಾಡ್ದಾಕಲು ನೀನು ತೂಡು ನೀನು ಗೆಂದಾದ ಕೊಡು ಬಂದು ಕೇನೊಂದು ಮಸ್ತ್ ಶೋಕ್ ಆಗ್ತಾನೆ. ಪೂರ ಆ್ಯಕ್ಟಿಂಗ್ ಪೂರ ಭಾರಿ ಶೋಕ್ ಆಗ್ತಾನೆ. ಪೂರ ಹೆಂಗನಲ್ಲಿ ಜವನಿಯರು ಮಸ್ತ್ ಇಷ್ಟ ಎಡ್ಡೆ ಆತನು ಸರ್. ಫ್ಯಾಮಿಲಿ ಸಮೇತ ತೂಪೇನ ಹಂಚಿದ ಫಿಲ್ಮ್ ಒಂಜಿ ಸೂಪರ್ ಆತನು ಬಾರಿ ಲೈಕ್ ಆತನು. ಕ್ರಿಯೇಟಿವಿಟಿ ಇಷ್ಟ ಲಾಸ್ಟ್ ಮುಟ್ಟಲ್ಲ ಕೂಡ ಬರೋಡೆ ಇಮೋಷನಲ್ ಭಾರಿ ಸಾಕ ಫೀಲಿಂಗ್ಸ್ ಲವ್ ಫೀಲಿಂಗ್ ಭಾರಿ ಲಾಸ್ಟ್ ಕ್ರಿಯೇಟಿವಿಟಿ ಐಟ್ಲಿ ಶೋಕ್ ಆಗ ಸೂಪರ್ ಸರ್ ಸೂಪರ್ ಪಿಕ್ಚರ್. ಒಳ್ಳೇದಿತ್ತಪ್ಪ, ತುಂಬ ಒಳ್ಳೇದಾಗಿದೆ. ಖುಷಿ ಆಯ್ತು ನಮಗೆ. ಒಳ್ಳೆ ಇತ್ತು. 100 ದಿನ ಇದು ಬರ್ತದೆ ಆಯ್ತಾ, ಒಳ್ಳೇದಾಗಿತ್ತು. ಓಕೆ ಒಂಜಿ ನ್ಯೂ ಟೈಪ್ ಮಂತದಾರ ನಂದೊಂಜಿ ಇದ್ರೆ ಫಸ್ಟ್ ಟೈಮ್ ನನ್ನೊಂದು ಇಂಟ್ರೊಡಕ್ಷನ್ ಟೈಪ್ ಎಡ್ಡೆ ಮಾತಲ್ಲ ಸಿಂಗಿಂಗ್ ಮಾತ ಪೂರ ಎಡ್ಡೆ ಸ್ಟೋರಿ ಪೂರ ಎಡ್ಡೆ ಬಾರಿ ಬರ್ಲಾತ. ಎಂಡಿಂಗ್ ವಾಸ್ ನೈಸ್. ಸೂಪರ್ ಮೂವಿ, ಸೂಪರ್ ವೆರಿ ಸೂಪರ್ ಮೂವಿ. ಫುಲ್ ಇಷ್ಟ ಶೋಕ್ ಇಡೀ ಮೂವಿ ಟೋಟಲ್. ನಂದರ ತೂಡು ಮಾತೆಲ್ಲ ಬರೋದು ತುಳುನಾಡಿದ ಜನಕ್ಕಳು ಮಾತೆಲ್ಲ ಬರೋದು ಈ ತುಳು ಮೂವಿಯಿಂದ ಗೆಂದಾಡ್ಬೋದು. ಥ್ಯಾಂಕ್ ಯು. ಭಾರಿ ಶೋಕ ಆಯ್ತು. ಸೂಪರ್ ಮಸ್ತ್ ಇಷ್ಟ ಮತ್ತೆ ಫಸ್ಟ್ ಇಲ್ಲ ಸೂಪರ್ ಆತನಿ ಹಿಂಜನ ಹರ್ಷಿತ್ನ ಮಂತದನ ಫಿಲ್ಮದ ಸ್ಟೈಲ್ ಎಡ್ಡೆ ಆತನು ಗೊತ್ತಾನೆ. ಡೈರೆಕ್ಷನ್ ಸ್ಟೈಲ್ ಬೊಕ್ಕ ಸ್ಕ್ರಿಪ್ಟ್ ರೈಟಿಂಗ್ ಬೊಕ್ಕ ಆ್ಯಕ್ಟರ್ನಾಗಲಿ ನ್ಯೂಸ್ ಮಾಡ್ತಾನೆ. ಏನಾದ್ರು ಒಂಜಿ ಬಾಯಿ ಬರೋದನ್ನ ರೋಲ್ಡ್ ಮಂತದ್ದು ಎಂಚ ತೋಚ್ಪದೆ ನಾವು ನಿಖಲೆ ತೂತು ಪನ್ನೋಡು. ಥ್ಯಾಂಕ್ಸ್. ಸೂಪರ್ ಎಕ್ದಮ್ ಸೂಪರ್. ಎಂಕ್ ಹರ್ಷಿದ್ರ ನಾವು ಒಂಜಿ ಲಕ್ಕದಂಥದ್ದು ಡಾನ್ಸ್ ಮಲ್ಪುನ ಅವು ಮತ್ತು ಸೀನ್ ಭಾರಿ ಶೋಕ ಬೊಕ್ಕ ಬಾಕಿ ಓವರಾಲ್ ಭಾರಿ ಎಡ್ಡೆ ಎತ್ತನು. ಹೀರೋಯಿನ್ ಹೀರೋ ಪೂರೈನಲ್ಲ ಎಡ್ಡೆ. ಎಂಗ್ ಸ್ಟೋರಿ ಮಸ್ತ್ ಇಷ್ಟ ಅಂಡು ಬುಲ್ತಾ ತೆಲ್ತಾ ಪೂರ ಒಂದ ಭಾರಿ ಸೂಪರ್ ಇತ್ತು. ಸ್ಟೋರಿ ಮಸ್ತ್ ಇಷ್ಟ ಸೂಪರ್ ಇತ್ತು. ಕಾಮಿಡಿ ಇತ್ತು, ಮುಖ ಎಮೋಷನ್ ಇತ್ತು. ಸೂಪರ್ ಇತ್ತು. ಮಸ್ತ್ ಶೋಕ್ ಉಂಡು ಮಾತ ಫ್ಯಾಮಿಲಿ ತೂಪುನ ಪಿಕ್ಚರ್ ಮಾತ ಕಾಮಿಡಿ ಮಸ್ತ್ ಲೈಕ್ ಆದ ಸೂಪರ್ ಮೂವಿ. ಮಾತೆಲ್ಲ ಬರೋಡು ಮೂವಿ ತೋಲೆ ಮೂವಿ ಬೆಸ್ಟ್ ಆತಂಡು ಬಲೆ ಬಲೆ ಗಾಯಸ್ ಮಾತೆಲ್ಲ ಬಲೆ ಮೂವಿ ತೋಲೆ ನಮ್ಗೆ ಸಪೋರ್ಟ್ ಅಂಬುಲೆ ಸೂಪರ್ ಫುಲ್ ತೆಲ್ತಾ ಮಾತೆಲ್ಲ ಬತ್ತೂಲೆ ಅವರ ಸೂಪರ್ ಸ್ಟೋರಿ ಇಂಟ್ರೊಡಕ್ಷನ್ ಸೆಂಟಿಮೆಂಟ್ ಮಾತೆಲ್ಲ ಎಡ್ಡೆ ಉಂಡು ಮಾತೆಲ್ಲ ತೂಡು ಅನಾರ್ಕಲಿ ಜಪಡದರೆ ಆಲ್ ದ ಬೆಸ್ಟ್. ಸೂಪರ್ ಮೂವಿ ಫುಲ್ ಓವರ್ ಮೂವಿ. ಎಂಕ್ ಫಸ್ಟ್ ಪಾರ್ಟ್ ಗೂಸ್ ಬಂಪ್ಸ್ ಬರ್ತೇನೆ ಅರ್ನ ಹರ್ಷಿತ್ನ ಎಡ್ಡೆ ಅಂದೆ ಶೋಕ ಆತನ. ಸೂಪರ್ ಸೂಪರ್ ಪ್ರಣೀತ್ ಸೂಪರ್ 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 ಎಡ್ಡೆ ಇತ್ತನು ಸೂಪರ್ ಆತನು. ತುಳುವೇರಿ ಮಾತೆಲ್ಲ ಬತ್ತ ಟಾಕಿಸ್ ಎಡೆ ತೋಡು ಐಟ್ ಒಂಜಿ ರಿಯಲ್ ಸ್ಟೋರಿ ಮಾತ ಎಡ್ಡೆ ಆತನು. ಕತೆ ಸ್ಟೋರಿ ಸ್ಟಾರ್ಟಿಂಗ್ ಗೊತ್ತಾಯ್ತಿಲ್ಲ ಒಬ್ಬಕ್ಕ ಎಂಡ್ ಪಾಯಿಂಟ್ ಮಾತು ಅರ್ಥ ಆಪನು ತೂಪಿನಂಚಿನ ಪಿಕ್ಚರ್. ಇಷ್ಟೈನದಾದ ಪಂಡ ಒಂಜಿ ಪಿಲಿತಾವಾಡು ಅತ್ತು ಒಂಜಿ ಪುರಲ್ ದಪ್ಪನ ಒಂಜಿ ಕಾರ್ನಿಕನ ಅವಡು ಮಾತೊಂಜಿ ಎಡ್ಡೆಡ್ ತೂಪಾದೇರು ಸೂಪರ್ ಮೂವಿ. 100% ಇಂಕ್ ಒಂಜಿ ಇತ್ತಲ ಪಾತ್ರ ಒಂಜಿ
ಗೂಸ್ ಬಂಪ್ಸ್ ಆವಡು ಪೂರ ಒಂಜಿ ಎಡ್ಡೆ ಫಿಲ್ಮ್ ಅಂದೇರು ಅವು ಮಾತ್ರ ಕನ್ನಡ ಒಂಜಿ ಅಪ್ಪೆನ ಒಂಜಿ ಇಂದುಲ ಅವಾರ್ಡ್ ಒಂಜಿ ಫೀಲಿಂಗ್ಸ್ ಒಂಜಿ ಗೊತ್ತಾಪು ಅಂಚಾದ ಈ ಪಿಕ್ಚರ್ ನುದಿನ ಮಾತ್ರ ಗ್ಯಾರಂಟಿ ಆ್ಯಂಡ್ ಅವೇನು ಮಾತ್ರ ತುಳುವೇರಿಗೆ ಮಾತ್ರ ಒಂಚೂರು ಒಂಚೂರು ಗೊತ್ತಾವಡು ಆತೆ ಚದ ಅವು ನೋವರ್ಸ್ ಸ್ಟೋರಿ ಪೂರ ಎಡ್ಡೆ ಕಾಮಿಡಿಲ ಎಡ್ಡೆ ಸಾಂಗ್ಸ್ ಎಲ್ಲ ಸೂಪರ್ ಎಡ್ಡೆ ಖುಷಿ ಸೂಪರ್ ಅದೆಲ್ತ ಸೀರಿಯಸ್ನೆಸ್ ಇರ್ತೇನೆ ಮಾತ್ರ ಸೂಪರ್ ಆಯ್ತು ಮಾತ್ರ ಡೈರೆಕ್ಷನ್ ಬೊಕ್ಕ ಆ್ಯಕ್ಟಿಂಗ್ ಮಾತಿರಲ್ಲ ಹೀರೋ ಹೀರೋಯಿನ್ ಮಾತೆಲ್ಲ ಶೋಕ್ ಮಂದಿ ಶೋಕ್ ಆದನ್ ಪಿಕ್ಚರ್ ಮಸ್ತ್ ಇಷ್ಟ ಉಂಟು ನಮ್ಮ ತುಳುನಾಡದ ಬಗ್ಗೆ ಒಂಜಿ ಮಾತಾ ಅಡ್ಡ ಆತನ ಮಾತೆಲ್ಲ ಬೆಲೆ ತೂಲೆ ಮೂವಿ ಸೂಪರ್ ಮಸ್ತ್ ಶೋಕ್ ಆತಂಡ ದ ಥಿಂಗ್ ಐ ಲೈಕ್ ದಿಸ್ ತುಳು ಸಿನಿಮಾದ ಸಿನೇರಿಯೋನು ಮಸ್ತ್ ಲೈವ್ ಅಡಾಪ್ಟೆಡ್ ಆಗಿ ತೋಜಾದೇರು ಪ್ಯಾಟರ್ನ್ ಯಾ ಎಕ್ಸಾಕ್ಟ್ಲಿ ಸೊ ಇಟ್ ವಾಸ್ ಅ ನೈಸ್ ಮೂವ್ ಸೊ ಆಲ್ ದ ಬೆಸ್ಟ್ ಟೀಮ್ ಅನಾರ್ಕಲಿ ಥ್ಯಾಂಕ್ ಯು ಸೂಪರ್ ಆದ ಸೂಪರ್ ಅನರ್ಕಲಿ ಈ ವರ್ಷದ ಸೂಪರ್ ಹಿಟ್ ಆಗಲಿಕ್ಕೆ ಒವೇ ರೀತಿಯ ಸಂಶಯ ಇದೆ ಒಂದು 10 ಮಲ್ದಿರಿ 2 ಗಂಟೆ ಎಡ್ಡೆ ಟೈಮ್ ಪಾಸ್ ಕಾಮಿಡಿ ಟೋಟಲಿ ಸಿನಿಮಾ ವಾರೆಡ್ಡೆ ಆಗ್ತದೆ ಮುಖ್ಯವಾದ ನನಗೆ ಖುಷಿಯಿಂದ ನನ್ನ ಸಂಭಾಷಣೆ ಪಕ್ಕ ನಿರ್ದೇಶಕರು ಒಂದು ಪಾತ್ರ ಮಲ್ದಿರಿ ಎಡ್ಡೆ ಮಲ್ದಿರಿ ಅಂಚೆನೆ ನವೀನ್ ಡಿ ಪಟೇಲ್ ಆದಪ್ಪು ಅರವಿಂದ್ ಬೋಳರ್ ಆದಪ್ಪು ರವಿರಾಮ ಗೊಂಜ ದೀಪಕ್ ಪಾಣಾಜೆ ಸುಜಾತ ಮಕ್ಕಳು ಪೂರ ಆ್ಯಕ್ಟ್ ಎಡ್ಡೆ ಮಲ್ದಿರಿ ಅಂಚೆನೆ ಹೀರೋ ಶೋಭರಾಜ್ ಹೀರೋಯಿನಿ ಮಧುರ ಎಡ್ಡೆ ಆ್ಯಕ್ಟ್ ಮಲ್ದಿರು ಮಾತೆರ ಬರ್ತದೆ ಈ ಸಿನಿಮಾ ತೂವಾಡು ಎಡ್ಡೆ ಇತ್ತಾನೆ ನಾನು ತೂವಿನ ತುಳು ಮೂವೀಸ್ ಒನ್ ಆಫ್ ದಿ ಬೆಸ್ಟ್ ಮೂವಿ ಎಂದು ಹೆಂಗ ಮಾತ ಮಿಡಲ್ ಪಾಯಿಂಟ್ ಮತ್ತು ಲಾಸ್ಟ್ ಪಾಯಿಂಟ್ ಎಡ್ಡೆ ಸೀನ್ ಕೊಡ್ತೇನೆ ಫುಲ್ ಮೂವಿ ಅರ್ಥ ಏನಂತ ಲಾಸ್ಟ್ ಪಾಯಿಂಟ್ ಎಡ್ಡೆ ಬಾರಿ ಸೂಪರ್ ಮೂವಿ ಎಂಕು ಕಾಮಿಡಿ ತೆಲ್ ಸಾಕಾಂಡು ಆ್ಯಕ್ಚುಲಿ ಎಂಕುಲು ಅಲ್ಲಿ ಮೇರು ಬೋಲ್ದಂಗಿ ಬಾಡ್ದಿತ್ತಾರೆ ಕಾಡು ಇತ್ತಾರು ಉಬ್ಬೇರು ಬಂದು ನನ್ನ ಕಪ್ಪಂಗಿ ಬಾಡ ಮತ್ತಿನ ಬೇರು ಮಾತ ಕಲ್ಲಡೆ ಬಾಡ್ದೆ ಎಂಕುಲು ಸೂಪರ್ ಲಾಸ್ಟಿಗೆ ಇಮೋಷ್ನಲ್ ಕಾಮಿಡಿಲ ಉಂಡು ಶೋಕ್ ಆತನ್ ಕಣ್ಣ ನೀರು ಬತ್ತನ್ ಮಾತ್ರ ಲಾಸ್ಟಿಗೆ ಇಮೋಷ್ನಲ್ ಮಸ್ತ್ ಇಮೋಷ್ನಲ್ ಆಂಡ್ ಇಂಕ್ ಅಮ್ಮನೇ ಒಂದ್ಸಲ ಫೀಲ್ ಆಂಡ್ ಸೊ ಶೋಕ್ ಆತನ್ ಆಲ್ ದಿ ಬೆಸ್ಟ್ ಎಸ್ ಮಾತೆರೆಗ್ಲ ಶೇರ್ ಮನ್ಪೇನ್ ಎಸ್ ಓಕೆ ಮಸ್ತ್ ಶೋಕ್ ಆತನ್ ಸೊ ಯುನಿಕ್ ಸ್ಟೋರಿ ಅದೊಂದು ಸೊ ಮಾತೆರ ಇಷ್ಟ ಆಪನ್ ಬೆಸ್ಟ್ ಕಾಮಿಡಿ ಪ್ಲಸ್ ಸ್ಟೋರಿ ಲೆಡ್ ಆತನ್ ಎಸ್ ಥ್ಯಾಂಕ್ ಯು ಇಡದು ಮಸ್ತ್ ಶೋಕ್ ಆತನ್ ಮನ ಡಿಫ್ರೆಂಟ್ ಆದಳು ಮಲ್ದೇರ ಲಂಚ್ 100% ಇಟ್ಟಾಪಿನಂಚಿನೇ ಪಿಕ್ಚರ್ ಮಲ್ತಿದೆ ಅಯ್ಯ ಬೊಕ್ಕ ಜೋಕುಲು ಜವಾನಿಯರು ಮಲ್ತಿನ ಬೆಗರ್ ಸೀಂಟಿನ ಎಡ್ಡೆ ಕೊಡ್ತಾರೆ ಅಂಚದು ಪುನಃ ಎಡ್ಡೆ ಪಿಕ್ಚರ್ ಬಲಿಪುಂಡು ಅಕ್ಲು ಪಾಡ್ನ ಕಾಸು ಡಬಲ್ ಟ್ರಿಪಲ್ ಕ್ಲಾಸ್ ಬರ್ಪಿನ ಗ್ಯಾರಂಟಿ 100% ಇಷ್ಟ ನಂಗೆ ಭಾರಿ ಖುಷಿ ಎಡ್ಡೆ ನಮ್ಮ ತುಳುನಾಡದ ಒಂಜಿ ರೀತಿ ರಿವಾಜ್ ಪೂರ ಐಟ್ ಬತ್ತಂಡು ಬಂಜಾರ ತೆಲ್ತಾರೆ ಭಾರಿ ಖುಷಿ ಆಡ ಮ್ಯೂಸಿಕ್ ಭಾರಿ ಶೋಕ್ ಆತನ ಸಾಂಗ್ಸ್ ಎಲ್ಲ ಅಡ್ಡ ಆತನ ಬೊಕೊಂಜಿ ಅಕ್ಲ ಹಾರ್ಡ್ ವರ್ಕ್ ಈ ಪಿಕ್ಚರ್ದ ಅಕ್ಲ ಮಲ್ಪುನ ಅಕ್ಲ ಹಾರ್ಡ್ ವರ್ಕ್ ಅವು ಒಂದು ಬುಲಿಪುನ ಬೇಜಾರು ಮಾತಲ್ಲ ಇಟ್ಟು ಸೋತ್ಪಾದೆ ಪಣ ಒಂಜಿ ಏತ್ ಬಂಗ ಬತ್ತು ಮಲ್ಪೇರು ಐಕ ಅಕ್ಲೆ ಪ್ರೋತ್ಸಾಹ ತಿಕ್ಕುಜಿ ಕಾಸವಾಡ್ನ ಅಕ್ಲು ಪೂಜೇರು ಮಸ್ತ್ ಬಂಗ ಬರ್ತದೆ ಐಕ ಅಕ್ಲಿಗೆ ನಮ್ಮ ತುಳುನಾಡ್ದಕ್ಲು ನಮ್ಮನೆ ಸಪೋರ್ಟ್ ಮಾಡ್ಬೋದು ನಮ್ಮ ಕನ್ನಡ ತಮಿಳ್ ತೆಲುಗು ಪೂರ ತುಪ್ಪ ನಮ್ಮ ತುಳು ಒಂಚೂರು ಕಮ್ಮಿ ನಮ್ಮ ಜನಕ್ಲೆ ಅಂತ ನಮಕ್ಕೆ ನಾಚಿಕೆ ತುಯ್ಯಾರೆ ಸಸಾರ ನಮ್ಮ ಊರ್ದನೆ ಎಂದು ಸಸಾರ ಅಂಚ ನಮ್ಮ ತುಳು ತಕ್ಲೆ ನಮ್ಮನೆ ಮಾತು ಸ್ಪ್ರೆಡ್ ಮಾಡ್ತದೆ ಎಡ್ಡೆ ಮೂವಿನ ನಮ್ಮ ಪ್ರೋತ್ಸಾಹ ಮಾಡ್ಕೊಡು ಹಿಂದೂ ಮೂವಿಂದ ಆ ಮೂವಿಲ್ಲ ತುಳು ತಕ್ಲು ನಮ್ಮನೆ ಸಪೋರ್ಟ್ ಮಾಡ್ಕೊಡು ಅಂಚ ಭಾಳ ಶೋಕದ ಮೂವಿ ಐಟ್ ಮಸ್ತ್ ಹಾರ್ಡ್ ವರ್ಕ್ ಮಾತಾ ಮಲ್ತದೇರು ಅಕ್ಕಲ ಹಾರ್ಡ್ ವರ್ಕ್ ಪಿಕ್ಚರ್ದಕ್ಲ ಹಾರ್ಡ್ ವರ್ಕ್ ಮೊಕ್ಕಲು ತುಪ್ಪದೇರು ಅಂಚದು ನಮ್ಮ ಮಾತೆರ್ಲ ಪ್ರೋತ್ಸಾಹ ಮಲ್ತನ ಒಂಜಿ ಗೆಂದು ಒಂದು ಮಸ್ತ್ ಮನಸ್ಸು ಖುಷಿ ಉಂಡು ಎಂಕಲ ಹಾರೈಕೆ ಏಪಲ ಉಂಡು ನಮಸ್ತೆ ಇತ್ತೆ ಮೂವಿ ತೂದುವತ್ತೆ ಅನರ್ಕಲಿ ಸೂಪರ್ ಇತ್ತು ಫಸ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ಒಂಥರ ಭಾರಿ ಶೋಕದ ಕಾಮಿಡಿ ಬಕ್ಕ ಪ್ರತಿಯೊರೇನು ಆ್ಯಕ್ಟಿಂಗ್ಲ ಸೂಪರ್ ಇತ್ತು ఒక ಶೋಪನ ಬಗ್ಗೆ ಪನ್ಪೆ ದಾಯಪಂಡ ಆತ್ ಶೋಕ್ ಆ್ಯಕ್ಟಿಂಗ್ ಮಲ್ದೇರು ಎನ್ನ ಫ್ರೆಂಡ್ ಎಲ್ಲ ಪುಗಾರೆ ಕ್ಲೈಮ್ಯಾಕ್ಸ್ ಅಂತ ಸೂಪರ್ ಇತ್ತು ಏತ್ ನಾವು ಮೂವಿ ತೆಲಿಪಂಡ ಆತೆ ಒಂಜಿ ಖಂಡಿತ 101% ಎಮೋಷನಲ್ ಒಂಜೊಂದು ಸೀನ್ ಬಡ್ಚವು ಏನು ಪಂಡ ಸರಿ ಆಪುಜಿ ಅವೊಂಜಿ ಐನ ಶೋಬಡ ಪಂಡೆ 100% ನವೀನ ಒಂಜಿ ಡೈಲಾಗ್ ಉಂಡು ಇಂಚ ಅವು ಏನು ಪಂಡೆ 100% ಆಂಡೆ ಇಂಕ್ಲ ಫೀಲ್ ಆಂಡ ಅಂಚಾನ್ ಕ್ಲೈಮ್ಯಾಕ್ಸ್ ಸೂಪರ್ ಇತ್ತು ಪ್ರತಿರೆಲ್ಲ ತೂಲೆ ಮ್ಯೂಸಿಕ್ಲ ಶೋಕ್ ಇತ್ತು ಸಾಂಗ್ಸ್ ಸೂಪರ್ ಇತ್ತು ಖಂಡಿತ ಆಪುಂಡು ಖಂಡಿತ ಇಟ್ಟು ಮೂವಿ ಆಪುಂಡು ರಿಲೀಸ್ ದಾನಿ ಏಪ ರಿಲೀಸ್ 20 ಮುಂಚೆ ಕತೆ 20 ಮುಂಚೆಗೆ ರಿಲೀಸ್ ಆಪುಂಡು ಖಂಡಿತ ಅದ್ಲ ಪ್ರತಿರೆಲ್ಲ ತೂಲೆ ಥ್ಯಾಂಕ್ ಯು ಸೊ ಮಚ್ ಮಸ್ತ್ ಇಟ್ಟುಂಡು ಮೂವಿ ಮಸ್ಟ್ ವಾಚ್ ಕಾಮಿಡಿ ಬೊಕ್ಕ ಅವು ಸೀನ್ಸ್ ಪೂರ ರಿಯಲ್ ಲೈಫ್ಗೆ ಕನೆಕ್ಟ್ ಆದಿತ್ತು ಸ್ಟೋರಿ ಇಟ್ಟೆ ಇತ್ತು
and background music. Huh? Worth watching, yeah. ಎಡ್ಡೆ ಆತನ ಎಂಗ್ಲಾಗ ಒಂಜಿ ಟೈಟಲ್ ಎಡ್ಡೆ ಆತನ ಅನಾರ್ಕಲಿ ಪನ್ಪಿರ ದಯಪಂಡ ಅವು ಏನಲ್ಪ ಪಂಡೆ ಅನಾರ್ಕಲಿ ಬಂದು ನಮ್ಮ ಎಲ್ಲರ ದಿಂಚ ತೂದು ಬಲತ್ತಿನಕಲು ಅಂಚ ಅದು ಈ ಸರ್ತಿ ಒಂಜಿ ಮೊಸರು ಕುಡಿಕೆಲ್ಲ ನಮಗೆ ಅಷ್ಟಮಿಗಿಲ್ಲ ಅನಾರ್ಕಲಿ ಬಂದು ಒಂಜಿ ಎಡ್ಡೆ ಟೈಟಲ್ ಕೊಡ್ದು ಎಡ್ಡೆ ಮೂವಿ ಕೊಡ್ತೇರು ಅಂಚ ಅದು ಈ ಅನಾರ್ಕಲಿನ ತುಯರೆ ನಿಖಿಲ್ ದಯಮಂತ ಥಿಯೇಟರ್ ಬರೋಡು ಈ ಅನಾರ್ಕಲಿ ನಿಖಿಲ್ ಇಲ್ಲ ಬಾಕಿಲ್ ಬರ್ಪುಜಿ ದಯಮಂತ ಥಿಯೇಟರ್ ಬತ್ತು ತೋಡು ಬಂದು ರಿಕ್ವೆಸ್ಟ್ ಶೋಕಾತನ ಮಾತಲ್ಲ ಇಷ್ಟ ಡಿಫರೆಂಟ್ ಮಂತೇರು ಸೂಪರ್ ಮೂವಿ ಸೀರಿಯಸ್ಲಿ ಬಂದ್ಬೇಕು ಅದನ್ನು ಒಂದು ಡಿಫ್ರೆಂಟ್ ಫಿಲ್ಮ್ ತುಲೆಕಾಂಡ್ ಯೂಶ್ವಲಿ ನಮ್ಮ ತುಳು ಫಿಲ್ಮ್ ಓನ್ಲಿ ಕಾಮಿಡಿ ತುಪ್ಪ ಬಟ್ ವಿತ್ ದ ಕಂಟೆಂಟ್ ವಿತ್ ದ ಸ್ಟೋರಿ ಒಂದು ಹೊಸ ಪ್ರಯತ್ನ ಹೆಂಗೆ ಮಸ್ತ್ ಲೈಕ್ ಆಂಡ್ ಎಸ್ಪೆಷಲಿ ಕ್ಲೈಮ್ಯಾಕ್ಸ್ ಅವೇನು ಮರಪ್ಪೇನ ಅದರ ಸ್ಟಿಲ್ ಆಮ್ ಇನ್ ದ್ಯಾಟ್ ಝೋನ್ ಮಸ್ತ್ ಕನೆಕ್ಟ್ ಆಂಡ್ ಫಿಲ್ಮ್ ಆ್ಯಂಡ್ ಖಂಡಿತವಾದ ಒಂದು ಫಿಲ್ಮ್ 100% ಹಿಟ್ ಆಪುಂಡೆ ಯಾಕಂದ್ರೆ ಇಂಚಿನ ಕಂಟೆಂಟ್ ಯಾನು ತುಳು ಫಿಲ್ಮ್ ಹಿಡಿದುಜಿ ಆ್ಯಂಡ್ ಥ್ಯಾಂಕ್ ಯು ಸೋ ಮಚ್ ಹರ್ಷಿತ್ ಆ್ಯಂಡ್ ಟೀಮ್ ಫಾರ್ ದಿಸ್ ಬ್ಯೂಟಿಫುಲ್ ಫಿಲ್ಮ್ ಆ್ಯಂಡ್ ಬೆಸ್ಟ್ ವಿಶಸ್ ಮಾತಾ ಟೀಮ್ಗಳ ಆ್ಯಂಡ್ ಲಾಸ್ಟಿಗೆ ಎನ್ನ ಮಸ್ತ್ ಬೆಸ್ಟ್ ಫ್ರೆಂಡ್ ನಮ್ಮ ಮ್ಯೂಸಿಕ್ ಡೈರೆಕ್ಟರ್ ರೋಹಿತ್ ಪೂಜಾರಿ ವಂಡರ್ಫುಲ್ ವರ್ಕ್ ಆರ ಸಾಂಗ್ಸ್ ಇತ್ತಲೆನ್ನ ಬಿ ಜಿ ಎಮ್ ಅವಾರ್ಡ್ ಅದೊಂದು ಬೇತನೆ ಫ್ರೆಶ್ ಫೀಲ್ ಗೋರ್ನಿಂಗ್ ಸೊ ಆಲ್ ದ ಬೆಸ್ಟ್ ಮಾತಾಡಿಕ್ಲ ಆ್ಯಂಡ್ ಶೋಭರಾಜ್ ಅಣ್ಣನ ಕೇಂದ್ರೇಜ್ ದಾದ ಇಂಪ್ಯಾಕ್ಟ್ ಕೊರಿ ನಂಗೆ ಸ್ಟಿಲ್ ಯಾನ್ ಅವೇ ಝೋಂಡುಲ್ಲೆ ನಲ್ಲ ನಂಗೆ ಪಿತಾಯ್ ಬರ್ರ ಒಂದು ಜಾ ಟೈಪ್ ಆತನೆ ಸೊ ಅಲ್ಟಿಮೇಟ್ಲಿ ಬೆಸ್ಟ್ ಫಿಲ್ಮ್ ಆ್ಯಂಡ್ ಆಲ್ ದ ವೆರಿ ಬೆಸ್ಟ್ ಅನಾರ್ಕಲಿ ಟೀಮ್ ನನ್ನ ಸಕ್ಸಸ್ ಅವಾರ್ಡ್ ಭಾರಿ ಪೊರ್ಲುಡೆ ನನ್ನ ತುಳುನಾಡು ಜನಕ್ಕಲು ಸರ್ವಧರ್ಮದ ಕಲಾವಿದರು ಮಾತಿರ್ಲ ಸಪೋರ್ಟ್ ಮಾಡ್ತದ್ದು ಈ ಸಿನಿಮಾನ ಖಂಡಿತವಾದ ಗೆಂದ ಬಂದ್ಪೆ ಸೊ ಥ್ಯಾಂಕ್ ಯು ಸೊ ಮಚ್ ಥ್ಯಾಂಕ್ ಯು ಎಸ್ ಸುರಜನ್ನ ಸತ್ಯ ಬಂದ್ಪೆ ಯಾನ್ ಈತ ನಮ್ಮ ಮೂವೀಸ್ ತೂತ ಅಂಡ ಹಿಂಗೆ ಕುಡ್ಲ ಕೆಫೆರ್ದು ಬೊಕ್ಕ ಮನಸ್ಸಿಗೆ ಟಚ್ ಆಯ್ನ ಮೂವಿಂದುವೆ ಕಂಟೆಂಟ್ ಎಸ್ ದಯಪನಾಗ ಇಂಚಿನ ಒಂಜಿ ಸಬ್ಜೆಕ್ಟ್ ಪತ್ತೊಂದು ಒಂಜಿ ಅನಾರ್ಕಲಿ ಸಬ್ಜೆಕ್ಟ್ ಪತ್ತೊಂದು ಸಿನಿಮಾದೇ ಇದ್ದಾರೆ ಅಂಡ್ ವೆರಿ ಯುನೀಕ್ ಆದ ಕ್ರಿಯೇಟಿವ್ ಆದೊಂಡು ಅವು ಜನಕ್ಕೂ ಥಿಯೇಟ್ರಿಗೆ ಬತ್ತದೇ ತೋಡು ಏನು ಮಾತಾ ವೀಕ್ಷಕರು ಒಂಜೇ ಪನ್ಪುಂಡು ಬಲೆ ಆ್ಯಂಡ್ ಯು ವಿಲ್ ಫೀಲ್ ದ ಚೇಂಜ್ ಈ ಚೇಂಜ್ ತಿಕ್ಕಂಡ ಮಾತ್ರ ನಮ್ಮ ತುಳು ಇಂಡಸ್ಟ್ರಿ ಗ್ರೋ ಆಯ್ರ ಚಾನ್ಸ್ ಆಪುಂಡು ದಯಪನ ಸ್ಟೋರಿ ಉಂಡು ಆ ಸ್ಟೋರಿಗೆ ಒಂಜಿ ಡಿಫ್ರೆಂಟ್ ಲೆವೆಲ್ಡ್ ಒಂಜಿ ಸ್ಕ್ರೀನ್ ಪ್ಲೇ ಮಲ್ದೇರು ಅವು ದಯಪನಾಗ ಅವು ಹೊರಕ್ಕೆ ಕನ್ಫ್ಯೂಷನ್ ಆಪುಂಡು ದಾದ ಮಲ್ತೋನುಲೇರು ಬಟ್ ಸ್ಟಿಲ್ ಎಟ್ ದ ಎಂಡ್ ಆ ಕ್ಲೈಮ್ಯಾಕ್ಸ್ ದಾದ ಮನ್ಪನಾಗ ಇರಾಗ ಆ ಫುಲ್ ಒಂಜಿ ಹಾರ್ಟ್ ಕನೆಕ್ಟ್ ಆದಿಪ್ಪುಂಡು ಸೊ ಒನ್ಸ್ ಅಗೇನ್ ಅನಾರ್ಕಲಿ ಟೀಮ್ ಬೊಕಾರ್ನ ಹರ್ಷಿತ್ ಬೊಕ ಇಡೀ ಪ್ರೊಡಕ್ಷನ್ದಾಗಲೇ ಅದು ಪ್ರತಿಯೊರೆಗ್ಲ ಒಂದು ಔಟ್ಸ್ಟ್ಯಾಂಡಿಂಗ್ ಫಿಲ್ಮ್ ಕೊಡ್ತಾರೆ ಆ್ಯಂಡ್ ವೀಕ್ಷಕರು ಒಂಜೆ ಬನ್ನಿ ಈ ಫಿಲ್ಮ್ ಗೆಂದಾಯರು ಬಂದಾಂಡ ನಾನು ಅರ್ಧ ಮಾತಾ ತುಳು ಸಿನಿಮಾಡ್ಲ ಒಂದು ಎಡ್ಡ ಸ್ಟೋರಿ ಉಪ್ಪುಂಡು ಕಂಟೆಂಟ್ ಉಪ್ಪುಂಡು ಸೊ ಮಾತಾರಿಗ್ಲ ಆಲ್ ದ ಬೆಸ್ಟ್ ಪಾನೊಂದಿಲ್ಲ ಥ್ಯಾಂಕ್ ಯು